श्रीरामचन्द्राय नमः स्थापित नारिकेल खंड कदली बल द्राक्षा बल दाडिमी बल सहित काश्मीर बल सहित नारंग बल सहित महानैवेद्यं शुष्क बल महानैवेद्यं समर्पयामि। ओम क्षीर महानैवेद्यं समर्पयामि। ओम प्राणाय स्वाहा। सीतापति श्रीरामचन्द्राय नमः। ओम प्राणाय स्वाहा, उपानाय स्वाहा, ज्ञानाय स्वाहा, उदानाय स्वाहा, समानाय स्वाहा। सीतापति श्रीरामचन्द्राय नमः। महानैवेद्यं समर्पयामि। क्रमकतापं समर्पयामि। सुवर्णपुष्पं समर्पयामि। मंत्रपुष्पं समर्पयामि। दाशरथाय विद्महे सीतावल्लभाय धीमहि तन्नो रामः प्रचोदयात्। दाशरथाय विद्महे सीतावल्लभाय धीमहि तन्नो रामः प्रचोदयात्। दाशरथाय विद्महे सीतावल्लभाय धीमहि तन्नो रामः प्रचोदयात्। ओम सीतापति श्रीरामचन्द्राय नमः। नानावाहनादि सर्वोपचार पूजां समर्पयामि। लक्ष्मीदेव कमलभो सोनुकृत्नानः ओतश्चन्द्र विभूषण सरोवरशेखरीयावनः ब्रह्माण्ड पदमन्दिरं शरणास्य प्रभो सेवकाः सत्रैलोक्यकुटुम्बकारणपरः क्रियातिलं मङ्गलं वेदाश्च उपनिषद्गणाश्च वेदा साङ्गापराणं विदा वेदान्ताभिमन्त्रतन्त्रेता तर्कास्मृतीनां काव्यालङ्कृतिनालयिता शब्दाच्चरणाविदा श्रीविट्टो करुणां कीर्तनपराः पुरन्दरो मङ्गलं सोम सूर्यमण्डलमध्यस्थं रामं सीतसमन्वितं नमामि पुण्डरीकाक्षम् आञ्जनेय गुरुं बलम्। ॐ नतापाय देवताभ्यो नमः। आपदामपहर्तारं ॐ दातारं सर्वं ददां लोकाभिरामं श्रीरामं भूयो भूयो नमाम्य। ॐ अतः सीतापति श्रीरामचन्द्राय नमः। महानैवेद्यं विसर्जयामि। ॐ फलविशेष महानैवेद्यं विसर्जयामि। ॐ अतः मङ्गलनीराजनाख्यं वेद ओम आवाजदेवताभ्यो नमः। जन्माद्यस्य तेषु विद्यस्परान् तेने ब्रह्मदायादिवै मुख्यं देवं सूर्यः तेजोवानिदामिदामिदमेव धाम्ना स्वेन सदा निरस्तकोहकं सत्यं परं धीमहि। आवाहित सीतापति श्रीरामचन्द्राय नमः। वेदोक्तं मन्त्रपुष्पं समर्पयामि। मङ्गलनीराजनाख्यं कर्म करिष्ये। ओं देवेन्द्र पूजिता। ओम Thank you. धर्मस्य विजयो भूयः अधर्मस्य पराभवः सद्भावानां प्राणप्रदः भूयात् विश्वमङ्गलम् आवाहित सीतापति श्रीरामचन्द्राय नमः। वेदोक्तमन्त्रपुष्पं समर्पयामि, मङ्गलनीराजनं समर्पयामि, तत्प्रजावरादि अखिलराजोपचारपूजां समर्पयामि, प्रार्थनाख्यं कर्मणिष्येवं श्रीगुरुभ्यो नमः। आपादबलिपर्यन्तं करुणामाग्नेश्वरेत् तेन विघ्नाः प्रणश्यन्ति सिद्ध्यन्ति च मनोरथाः। श्रीगुरुभ्यो नमः। प्रार्थनां समर्पयामि। ताम्बरो रक्तधनो रक्तमाल्यालुलेपनः महोदरो गजमुखः पाशदन्ताङ्कुशाभे दुर्गामभीष्टदाम्। ॐ ग्रामदेवतायै दुर्गापरमेश्वरी नमः। प्रार्थनां समर्पयामि। सूर्यमण्डलसङ्कस्तं रामं सीतासमन्वितं नमामि पुण्डरीकाक्षम् आञ्जनेयगुरम्बरम्। ॐ मतापदामवार्तारं दातारं सर्वसम्पदां लोकाभिरामं श्रीरामं भूयो भूयो नमाम्यहं। बुद्धिर्बलं यशोधैर्यं निर्भयत्वम् अरोगता अजाट्यं वाक्पटुत्वं च हनूमत्स्मरणात् भवेत्। सीतापति श्रीप्राणस्थ रामचन्द्राय नमः। प्रार्थनां समर्पयामि। यदैव विद्यया श्रद्धया उपनिषदा करोति तदैव वीरवत्तरं भवति पणದು ಶಾಸ್ತ್ರ ಪನ್ಪಣಂಜನ ವಿಜಯ. ಒವ್ವೇ ಒಂಜಿ ಸತ್ಕರ್ಮನ್ ನಮ್ಮ ಭಕ್ತಿ ಶ್ರದ್ಧೆ ತಿರಿಯೊಂದು ಮಲ್ತರನ್ನಾಂಡ ಅಪಗ ದೇವರನ್ನ ಅನುಗ್ರಹ ಪ್ರಾಪ್ತಿ ಆಪುಣಿಗೆ. ದಯಪನ್ನಗ ರಾಮದೇವರು ಲಂಕೆಗೂ ಪಿದಾಡ್ದೇರು ಸೀತೆಯನ್ನು ನಾಡ್ರೆಗೋಸ್ಕರವಾದ ಅಪಗ ಲಂಕೆಗೆ ದಾಟು ನೆಂಚ ಇತ್ತಿನ ನಾಂಡ ಬ್ರಿಡ್ಜ್ ಮಾತ ಕಟ್ಟುವೆ. ಅಪಗದ ಕಾಲಾಡು ಬ್ರಿಡ್ಜ್ ಕಟ್ಟರೆ ಕಾಂಕ್ರೀಟ್ ಮಾತ ಇತ್ತಿಜಿ. ಅವಾಗ ಎಂಚ ಸೀತೆಯನ್ನು ನಾಡುಣಿ ಪಣದ ಮಾತಿರಲ ಚಿಂತನೆ ಮಲ್ತದು ಮಾತ ಕಪಿಗಳು ಮಾತ ಸೇರ್ದು ಆ ಸಮುದ್ರಕ್ಕೆ ಕಲ್ಲನ್ನು ದಕ್ಕದು ಕಲ್ಲುಡು ಒಂಜಿ ಒಂಜಿ ಬ್ರಿಡ್ಜಿನ ಮಲ್ತದು ಅಣೆ ಕಟ್ಟು ಕಟ್ಟದು ಐಟ ಪೋದು ಸೀತೆಯನ್ನು ಲೆತ್ತೊಂಬರ್ಪಣಿ ಪಣದ ನಿರ್ಧಾರ ಮಲ್ತೇರು. ಏತು ಕಲ್ಲು ಪಾಡ್ನಲ ಅವು ಮುರ್ಕೊಂದುಂಡು ತೇಲೊಂದಿಜ್ಜಿ ಆ ಕಲ್ಲು ತೋಜೊಂದಿಜ್ಜಿ ಪಾಡ್ನ ಸರಿ. ಅಪಗ ಸುಗ್ರೀವಗೊಂಜಿ ಮನಸ್ಸಿಗೆ ತೋಜಿನಿಗೆ ಅಪಗ ರಾಮದೇವರನ್ನ ಪುದರ್ ಬರೆದ ಪಾಡ್ನ ಎಂಚ ಪಣದ ಯೋಚನೆ ಮಲ್ತದು ಮಾತ ಕಪಿಕುಲ ಮಾತ ಸೇರ್ದು ಶ್ರೀರಾಮಾಯ ನಮಃ ಪಣದ ಬರೆದು ಆ ಕಲ್ಲನ್ನು ಪಾಡಿಯರು. ಈ ಸುದ್ದಿ ಮಲ್ಲ ಬ್ರೇಕಿಂಗ್ ನ್ಯೂಸ್ ಆಂಡ್ ಇಡೀ ಟಿ ವಿಡ್ ಮಾತ ಬತ್ತಂಡು. ಮಾತ ಲಂಕೆಗೆ ಈ ವಿಷಯ ಗೊತ್ತಾಂಡು ಮಂಡೋದರಿ ಮಂಡೋದರಿ ಬಣ್ಣಗ ರಾವಣನ ಬಡಿದಿ ಆಳೆಗೆ ಗೊತ್ತಾದ ಆಳು ಪಂಡರಿಗೆ ನಂಕಿ ಬೋರ್ಚಿ ಸಮಸ್ಯೆನೇ ಬೋರ್ಚಿ ಸೀತೆನ ಕೊರ್ಕ ನಮ್ಮ ರಾಮಡ ಯುದ್ಧ ಮಲ್ತದ ಜಯಕ್ಕೆ ನಂಗೆ ತಿಕ್ಕುನ ಕಷ್ಟ ಸಾಧ್ಯ ಅನ್ನಿಡ್ದ ಅವರ ರಾಮನಡ ಪೋತು ಪನ್ಪಲಿಗೆ ಒಂದು ಬೋರ್ಚಿ ನಂಗೆ ಸೀತೆನ ನಮ್ಮ ಅಪಹಾರ ಮಲ್ತದನೇನು ಪಿರಕೊರ್ಕ ಪಣದ ಏತ್ ಮಂಡೋದರಿ ಪಂಡಲ ರಾವಣ ಕೇನುಜಿ ದಾಯಿ ಎಂದು ಕೇನ್ನಾಗ ಮಂಡೋದರಿ ಪನ್ಪಲಿಗೆ ಕಪಿಕುಲು ಮಾತ ಸೀತಾ ರಾಮದೇವರು ಮಾತ ಬರೊಂದುಲ್ಲೇರು ಆ ಕಲ್ಲನ್ನು ಪಾಡ್ದು ಶ್ರೀರಾಮಾಯ ನಮಃ ಅಂದು ಬರೆದು ಆ ಕಲ್ಲನ್ನು ಪಾಡ್ದು ಮುಟ್ಟ ಮುಟ್ಟ ಲಂಕೆದ ಮುಟ್ಟ ಬರೊಂದುಲ್ಲೇರು ನಂಗೆ ಯುದ್ಧಡು ಜಯ ತಿಕ್ಕುನು ಕಷ್ಟ ಸಾಧ್ಯ ಅಂದು ಪನ್ನಾಗ ಅವಾಗ ರಾವಣ ಪನ್ ಐಟ್ ಮಲ್ಲ ಸಂಗತಿ ದಾದೊಂಡು ಯಾನ್ಲ ಬರೆ ಎನ್ನ ಪುದರ್ ಬರೆದು ಪಾಡುವೆ ರಾವಣಾಯ ನಮಃ ಅಂದು ಬರೆದು ಪಾಡುವೆ ದಾನೆ ತೇಲು ನಾಯಿಜ್ಜ ತೂಕ ಅಂದು ಪಂಡದು ಅಹಂಕಾರದ ಪಾತಿರ ಪಾತಿರ್ಬೇಕು ರಾವಣಿ. ಸರಿ ಪಂಡದು ಮಾತ ಸಭೆ ಸೇರುಂಡು ಸಮುದ್ರದ ಮುಟ್ಟ ಬರ್ಪೇರು ರಾವಣೆ ಅಕಲ್ನ ಮಾತ ಅಕಲ್ನ ಸೇನೆ ಮಾತ ಬತ್ತದು ಅವ್ರು ರಾವಣೆ ಬರೆದು ಪಾಡುವೆ ಶ್ರೀರಾವಣಾಯ ನಮಃ ಅಂತ ಪಡೆದು ಸಮುದ್ರಕ್ಕೆ ಪಾಡುವೆ. ಪಾಡ್ದಾನಗ ಕಲ್ಲು ತೇಲುಂಡು ಮಾತೆಗಳ ಆಶ್ಚರ್ಯ. ರಾಮನ ಪುದರು ಬರೆದು ಕಲ್ಲು ತೇಲುಂಡು ಬಣ್ಣಂದಾಂಡ ವಿಶೇಷತೆ ರಾಮದೇವೇರು. ರಾವಣನ ಪುದರು ಬರೆದು ಕಲ್ಲು ತೇಲುಂಡು ಬಣ್ಣಂದಾಂಡ ರಾಮರ್ದಲ ಮಿತ್ತದ ದೇವರು ರಾವಣೇ ಪಣದು ಮಾತಿರ್ಲ ಅವಳು ಜಯಕಾರ ಪಾಟ್ರೆ ಶುರು ಮಲ್ತಿರಿಗೆ ಲಂಕೇಡು. ಮಾತ ಆಂಡು ಬೈಯಡು ರಾತ್ರಿದ ಪೊರ್ತು ಮಂಡೋದರಿ ಕೇನ್ವಲಿಗೆ ದಾಯಗಿಂಚಾಂಡು ಈರ್ನ ಪುದರ್ ಬರೆದು ಕಲ್ಲು ತೇಲುಂಡು ಪಂಡದಾಂಡ ದಾದ ವಿಶೇಷತೆ. ಅಪಗ ರಾವಣೆ ಪನ್ಪೆಗೆ ಪಾತಿರ ಯಾನ್ ಕಲ್ಲುಡು ಶ್ರೀರಾವಣಾಯ ನಮಃ ಅಂದು ಬರೆದ ಪಾಡ್ನಾಗ ಈ ಕಲ್ಲು ತೇಲಿಜಿನ್ನಾಂಡ ರಾಮದೇವರನ ಮಿತ್ತ ಆಣೆ ಎಂದು ಪಂಡದು ಪಾಡುವೆಗೆ. ಅಪಗ ರಾಮದೇವರನ ಒಂಜಿ ಪುದರ್ಗು ಶ್ರೀರಾಮ ರಾಮ ರಾಮೇತಿ ರಮೇ ರಾಮೇ ಮನೋರಮೆ ಸಹಸ್ರನಾಮ ತತ್ತುಲ್ಯಂ ಸಹಸ್ರನಾಮ ಸಾವಿರ ನಾಮಗ ಪಣ್ಣಾಂಡ ದಾದ ಫಲ ಉಂಡು ಐಕೊಂಜಿ ರಾಮದೇವರನ ಒಂಜಿ ಪುದರ್ಗು ರಾಮ ಪನ್ಪುಣ ರಡ್ಡ ಅಕ್ಷರಗು ಫಲ ಉಂಡಿಗೆ ರಾ ಪನ್ನಗ ಬಾಯಿ ಅಂಗುಣ್ ಅದೇ ಬಾಯಿ ಮಲ್ಲಾಪುಣ್ ರಾ ಪನ್ನ ನಮ್ಮ ಪಾಪ ದಾದ ಉಂಡು ಒಲಾಯ್ದ ಮಾತ ಪಿದಾಯ ಪೋಮಣಿ ಮಾ ಮಾ ಪನ್ನ ಬಾಯಿ ಮುಚ್ಚುಂಡು ಅಪಗ ನನ್ನ ನನ್ನರ್ಧ ಬೊಕ್ಕ ಪಾಪ ಒಲಾಯ ಬರ್ಪುಜಿ ಪನ್ನ ಉದ್ದೇಶವಾದ ಆ ರಾಮ ಪುದರ್ಗು ಆತ ಮಹತ್ವ ಉಂಡು ಅಂಚ ವಿಶೇಷವಾದ ಅಯೋಧ್ಯೆ ನಿರ್ಮಾಣ ಆತಡು ಎಲ್ಲ 10ನೇ ತಾರೀಕು ಕೂಡ 1000 ಕಲಶ ಅಭಿಷೇಕ ಆಯರಂಡು. ಮಾತನಿಗೆ ಗೊತ್ತುಂಡಾಯ್ಜ ನಮನೇ ಮಾತು ಪೋದು ಮಲ್ತೊಂದಿಲ್ಲ ಮುಲ್ತ ನಮ್ಮ ತಲಪಾಡಿದ ಊರಿಗೆ ಬ್ರಹ್ಮ ಕಲಶ ಕೂಡ ಮಲ್ಪಣ ಯೋಗ ತಿಕ್ಕದನ್ ಅಪಗ ನಮ್ಮ ದೇವರ ಪ್ರಾರ್ಥನೆ ಮಲ್ಪುಣಿ ರಾಮದೇವನ ಕಾಂಡೆಡ್ದು ಎಲ್ಲ ಕಾಂಡೆ ಉದಯ ಮುಟ ಆಪಣಂಚಿನ ಮಾತ ಸೇವಿಲ ದೇವನ ಚರಣಾರವಿಂದ ಅರ್ಪಣೆ ಅವರು ದಾದ ಐಕ್ಯಮತ್ಯಕ್ಕೆ ಕೊರತೆ ಈ ಜಾಗಕ್ಕೆ ಬರ್ತದೆ ಎಂಕ್ಲೆಗ್ ಮಾತ ಸಮಸ್ಯೆ ಉಂಡು ಪರಿಹಾರ ಆವಡು ಪನ್ಪಣ ಭಾವನೆ ನೀರು ಮಾತ ದೇಹಿ ಪಣದು ದೇವರ ನಟ್ವೇರ ಓಕೆ ಬೋಡಿತ್ತನ ಅನುಗ್ರಹನ ದೇವರು ಕೊರಡು ಪಣದು ದೇವರನ್ನ ಸನ್ನಿಧಾನಡು ಇನಿ ಕಾಂಡೆಡ್ದು ಎಲ್ಲ ಕಾಂಡೆ ಮುಟ ಆಪಣಂಚಿನ ಮಾತ ಆ ಸೇವೆ ದೇವರ ಚರಣಾರಿಂದ ಅರ್ಪಣೆ ಆವಡು ಪಣದು ಸೀತಾಪತಿ ಶ್ರೀರಾಮಚಂದ್ರ ದೇವರ ಭಕ್ತಿ ಪುರಸ್ಸರವಾದ ಪ್ರಾರ್ಥನೆ ಸ್ವಾಮಿ ದೇವರೇ ಆವಾತ ದೇವತಾಭ್ಯೋ ನಮಃ ಪನ್ ಪಂಚರೆ ಪಲ್ಲೆ ಆಪದಾಂ ಅಪಹರ್ತಾರಂ ದಾತಾರಂ ಸರ್ವಸಂಪದಾಂ ಲೋಕಾಭಿರಾಮಂ ಶ್ರೀರಾಮಂ ಭೂಯೋ ಭೂಯೋ ನಮಾಮ್ಯಹಂ. ಸೀತಾಪತಿ ಶ್ರೀರಾಮಚಂದ್ರ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗೋವಿಂದಾನಿ ಗೋವಿಂದ. Yeah. Hare वृंदावन से चला हुआ जादू। Narada Janani.